ಇದೊಂದು ಹೊಸತ್ತೊಂದು ಸೈಟ್ನ ಇಂಗ್ಲ ಶುರು ಮಾಡ್ತದಲ್ಲ ಕಾರ್ಪೆಟ್ ಇನ್ಸ್ಟಾಲೇಷನ್ ಮಾಡಿದ ಕರೆಕ್ಟ್ ಇದೆ ಹೌದು ತೊಲೆ ಮೆಟೀರಿಯಲ್ ಬರ್ತದೆ ಕಾರ್ಪೆಟ್ ಇನ್ಸ್ಟಾಲೇಷನ್ ಅನ್ಪೀರ ಈತ್ ಮೆಟೀರಿಯಲ್ ಲೋಡು ಅಂತಂದು ಅನ್ಲೋಡು ಅಂತಂದಿಲ್ಲ ಸೊ ಕಾರ್ಪೆಟ್ ಪ್ಲಾಸ್ಟಿಕ್ ಅವ್ರ ಗಮ್ಮ ಕೂಡ ತೊಲೆತ್ತು ಸರ್ತ ಮಾರ್ಕ್ ಮನ್ಪಡಾಬಿಡು ಈ ರೀತಿ ನೂಳ್ದಂದು ಪೋಂದಿಲ್ಲ ತೊಲೆ ಈ ಸೈಡ್ ಒಂಜಿ ಜನ ಅಂತಂದು ಆ ಜನಕ್ಕೆ ಒಂಜಿ ಪೋಂದು ತೊಳೆದ ಕರೆಕ್ಟ್ ಅದು ಮಾರ್ಕ್ ಬರ್ತದೆ ಶುರು ಮಾಡ್ತೇವೆ ನಾನು ಫುಲ್ ಕಾರ್ಪೆಟ್ ಇನ್ಸ್ಟಾಲೇಷನ್ ಮಾಡ್ಬಿಡು ಈ ಥರ ಹಾಂ ಸುಜಿತ್ ನಯ್ಯ ಮೊಯ್ದೀನ್ यस ऐसे बोलते हैं ये तुलते ईद इंस्टॉलेशन ತುಳೆ ಸೈಟ್ ಇತ್ತು ಮಲ್ಲೆ ಉಂಟು ಸುಮಾರು ಇಂಟೀರಿಯರ್ ವರ್ಕ್ದಾಗಲಿ ಬರೋಳ್ಳೆ ಇಂದು ತೇಜ್ ಮೂಲ ತೋಜನ ಫ್ರೇಮ್ ಉಂಡತ್ತ ಅಂದು ವರ್ಟೇಷನ್ ಫಿಕ್ಸ್ ಮನ್ಪೇರ ಬೋಡದು ಈ ಒಂಜಿ ರೀತಿ ಮನ್ಪೇರು ದಟ್ ಪ್ರತಿ ಒಂಜಿ ಇಂದುಲ ಉಂಡು ಎಲೆಕ್ಟ್ರಿಕಲ್ ಉಂಡು ಡಾಟಾ ಕೇಬಲ್ ಉಂಡು ಊರುಂಡು ಸೊ ದತ್ತ ಮಿತ್ತಗ ಟೇಬಲ್ ಬಾರ್ದು ಫುಲ್ ಉಂಡು ಈ ಸೈಡ್ ಸೀಲಿಂಗ್ ಇಚ್ಚಿ ಇಂದುವೆ ಓಪನ್ ಸೀಲಿಂಗ್ ಈ ರೀತಿ ಕೂಡ ಬರ ಲೈಟಿಂಗ್ಸ್ ಬರೀರುಂಡು ಸೊ ಆತಜಿ ವರ್ಕೌಟ್ ಆಗಿ ಮೂಲ ಫುಲ್ ಒಂಜಿ ಗ್ಲಾಸ್ ಬರ್ಕೊಂಡು ಐಕೋಸ್ಕರ ಒಂದೇನು ಪೂರ ಫಿಕ್ಸ್ ಮಂದಿದ್ದಾರೆ ಫ್ರೇಮು ಫೈನಲ್ ಆಗಿ ವರ್ಕ್ ಆಗಿ ಲೈಕ್ ಕೊರಲೆ ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಬಿಡಿ.